ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 17/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಗೃಹಸ್ಥ ವ್ಯವಹಾರಡಿತದ ಈ ರೀತಿ ನಿಮಿತ್ತಾಲೆ ಏರೆಗ್ ಒವ್ವೆ ವಸ್ತುಡು ಆಸಕ್ತಿ ಪೆರವಲ್ಲಿ ಎಂಕ್ಲ ದಾಲ ಇಜ್ಜಿ ಈ ರೀತಿ ಬಡವ್ಯಾದ ಬುಡ್ಲೆ. ಪ್ರಶ್ನೆ: ನಿಕುಲು ಜೋಕುಲ ಪುರುಷಾರ್ಥದ ಗುರಿ ಒವ್ವಾದುಂಡು? ಉತ್ತರ: ನಿಕುಲು ಸೈತುಂಡ ಪ್ರಪಂಚನೇ ಸೈತಿಲೆಕ ಇಂದುವೆ ನಿಕುಲ್ನ ಗುರಿಯಾದುಂಡು. ಶರೀರದೊಟ್ಟಿಗೆ ಮಮತ್ವನು ತುಂಡು ಮಲ್ಪೊಡಾಪುಂಡು. ವಾ ವಸ್ತುಲ ನೆನಪುಗು ಬರಬಲ್ಲಿ. ಈ ರೀತಿ ಬಡವೇಲೆ ಆತ್ಮ ಶರೀರ ಅಶರೀರಿಯಾದ ಬುಡ್ಪುಂಡು. ಆತೆ ಎಂಕುಲು ಪಿರ ತಿರುಗುದು ಪೋಡಾಪುಂಡು. ಇಂಚಿನ ಪುರುಷಾರ್ಥ ಮಲ್ಪುನಕುಲು beggar to prince ಪಂಡ ಬಡವೆರೆರ್ದು ರಾಜೀರಾಪೆರು. ನಿಕುಲು ಜೋಕುಲೆ ಬಡವೆರೆರ್ದು ಶ್ರೀಮಂತರು, ಶ್ರೀಮಂತರೆರ್ದು ಬಡವೆರು, ಫಕೀರೆರ್ದು ಅಮೀರ, ಅಮೀರೆರ್ದು ಫಕೀರಾಪರು. ನಿಕುಲು ಏಪ ಶ್ರೀಮಂತ ಅಪ್ಪರು ಅಪಗ ಒರಿಲ ಬಡವೆರುಪ್ಪುಜಿರು. ಓಂ ಶಾಂತಿ. ಬಾಬಾ ಜೋಕುಲೆನ್ ಕೇನುವೆರು ಆತ್ಮ ಕೇನುಂಡೋ ಅತ್ತು ಶರೀರ ಕೇನುಂಡೋ? ಆತ್ಮ ಅವಶ್ಯವಾದ ಶರೀರದ ಮೂಲಕ ಆತ್ಮ ಕೇನುಂಡು. ಇಂಚಿನ ಆತ್ಮ ಬಾಪ್ತಾದನು ನೆನಪು ಮಲ್ತೊಂದು ಪುಂಡು ಬಂದು ಜೋಕುಲು ಬರೆಪೇರು. ಇಂಚಿನ ಆತ್ಮ ಇಂಚಿನ ಕಡೆ ಇಂಚಿನ ಸ್ಥಾನಗು ಪೋಪುಂಡು, ಇಂಚಿನ ಅಭ್ಯಾಸ ಆದು ಬುಡ್ಪುಂಡು. ಎಂಕುಲು ಆತ್ಮ ಆದುಲ್ಲ ದಯಪಂಡ ಜೋಕುಲು ಆತ್ಮ ಅಭಿಮಾನಿ ಆವಡು. ಒಲ್ಪನೆ ತುಂಡಲ ಆತ್ಮ ಅಂಚನೆ ಶರೀರ ಉಂಡು ಒಂದು ತೆರಿದರು. ಅಂಚನೆ ಬೇರಡ ರಡ್ಡು ಆತ್ಮಲುಂಡು. ಒರಿಯಗ್ ಆತ್ಮ ಕುಡೋರಿಯಗ್ ಪರಮಾತ್ಮ ಅಂದು ಪನ್ಪೇರು. ಪರಮಾತ್ಮ ಸ್ವಯಂ ಪನ್ಪೇರು ಯಾನು ಈ ಶರೀರಡು ಬೇರ್ನ ಆತ್ಮಲ ಪ್ರವೇಶ ಮಲ್ಪುಂಡು, ಯಾನು ಪ್ರವೇಶ ಮಲ್ಪೆ ಶರೀರದ ವಿನಃ ಆತ್ಮ ಇಪ್ಪರೆ ಸಾಧ್ಯಜ್ಜಿ. ಇತ್ತೆ ಬಾಬಾ ನಿಕ್ಲಿನ ಆತ್ಮ ಅಂದು ತೆರಿಯೊನ್ಲೆ ಪಂದು ತೆರಿಪೇರು. ನಿಕ್ಲಿನ ಆತ್ಮ ಪಂದು ತೆರಿಯೊನ್ನಾಗ ಬಾಬನು ನೆನಪು ಮಲ್ಪರು. ಪವಿತ್ರ ಅದು ಶಾಂತಿಧಾಮಗು ಪೋಪರು. ಬೊಕ್ಕ ದೈವಿ ಗುಣಕ್ಲೆನ್ ಏತು ಧಾರಣೆ ಮಲ್ಪರು ಬೊಕ್ಕ ಬೇತಕ್ಲೆಗ್ ಮಲ್ಪವರು. ಸ್ವದರ್ಶನ ಚಕ್ರಧಾರಿಯ ತಿದು ಬೇತಕ್ಲೆನ್ಲ ಅವೇ ರೀತಿ ಮಲ್ಪರು. ಆಯ್ನೆದವರ ಶ್ರೇಷ್ಠ ಪದವಿನು ಪಡೆಪರು. ಇಂದೆಟ್ ಏರಾಂಡಲ ಗೊಂದಲ ಗೊಲಗಾಯರಡ ಕೇನೋಲಿ. ಎಂಕುಲು ಅವಶ್ಯವಾದ ಆತ್ಮ ಅಂತೂ ಆದುಲ್ಲ. ಬಾಬಾ ಬ್ರಾಹ್ಮಣ ಆಪುನಂಚಿನ ಜೋಕುಲೆಗೆ ತೆರಿಪವೇರು. ಆಂಡ ಬೇತಕ್ಲೆಗ್ ತೆರಿಪವಜಿರು. ಅಕಲೆಗ್ ಜೋಕುಲೆ ಪ್ರಿಯ ಆದುಪ್ಪೇರು. ಪ್ರತಿಯೊಂಜಿ ಬಾಬಾಗುಲ ಜೋಕುಲು ಪ್ರಿಯ ಆದುಪ್ಪೇರು. ಪಿದೈಗ್ ಬೇತಕ್ಲೆಗ್ ಬಾಹ್ಯ ರೂಪೊಡು ಪ್ರೀತಿ ಮಲ್ಪೇರು. ಆಂಡ ಬೇರು ಎಂಕಲ್ನ ಜೋಕುಲ ಅತ್ತು ಪಂದು ಅಕಲ್ನ ಬುದ್ಧಿಡುಪ್ಪುಂಡು. ಯಾನು ಜೋಕುಲನೊತ್ತಿಗೆ ಪಾತೆರುವೆ ದಯಪಂಡ ಜೋಕುಲೆಗೆ ಓದವೆ. ಆಂಡ ಪಿದೈದಕ್ಲೆಗ್ ಓದವನವು ನಿಕಲ್ನ ಕರ್ತವ್ಯ ಆದುಂಡು. ಕೆಲವರು ತಕ್ಷಣ ತೆರಿಯುನರು, ನನ ಕೆಲವರು ಒಂತೆ ಮಾತ್ರ ತೆರಿಯೊಂದು ಪಿದರ್ದು ಪೋಪೇರು. ಕುಡೆ ಏಪ ಮುಲ್ಪ ವೃದ್ಧಿ ಆಪುನೆನು ತೂದು ತೂಕ ಪಂಡುದು ಬರ್ಪೇರು. ನಿಕುಲು ಮಾತೆರಗ್ಲ ಇಂದನೆ ತೆರಿಪವರು. ಬಾಬನು ನೆನಪು ಮಲ್ಪೊಡು. ಮಾತ ಆತ್ಮನ್ಲ ಬಾಬಾ ಪಾವನ ಮಲ್ಪೇರು. ಆರಿ ಅಕುಲು ಎನ್ನ ವಿನಃ ಬೇತೆ ಏರೆನ್ಲ ನೆನಪು ಮಲ್ಪೊಡ್ಚಿ ಪಂದು ತೆರಿಪವೇರು. ನಿಕುಲು ಎನನೆ ನೆನಪು ಮಲ್ಪುನಗ ನಿಕಲ್ನ ಆತ್ಮ ಪಾವನಾದ ಬುಡ್ಪುಂಡು. ಎನ್ನ ನೆನಪುಡ್ದು ಆತ್ಮ ಪಾವನ ಆಪುಂಡು. ಆಯ್ನೆರ್ದವರ ಬಾಬಾ ತೆರಿಪೇರು ಎನ್ನ ನೊರಿಯನ್ನು ನೆನಪು ಮಲ್ಪುಲೆ. ಬಾಬನೆ ಪತಿತ ರಾಜ್ಯೊರ್ದು ಪಾವನ ರಾಜ್ಯನು ಮಲ್ಪೇರು, ಬಿಡುಗಡೆ ಮಲ್ಪೇರು. ಆಯ್ನೆರ್ದವರ ಬಿಡುಗಡೆ ಮಲ್ಪುಲೆ. ಓಡಿಗ್ ಲೆತ್ತೊಂದು ಪೋಪೇರು. ಶಾಂತಿಧಾಮ ಬೊಕ್ಕ ಸುಖಧಾಮ ಪಾವನ ಆಪುನನೆ ಮುಖ್ಯ ಪಾತೆರಾದುಂಡು. 84 ಜನ್ಮದ ಚಕ್ರವನ್ನು ತೆರಿಪವನು ಸಹಜವಾದುಂಡು. ಚಿತ್ರನು ತೂವೊಂದಿತ್ತಿಲೆಕನೆ ನಿಶ್ಚಯವಾದ ಬುಡ್ಪುಂಡು. ಆಯ್ನೆರ್ದವರ ಬಾಬಾ ವಿಭ್ರಂಜನೆರ್ದು ಮ್ಯೂಸಿಯಂನು ದೆಪ್ಪುಲೆ ಪಂದು ಪನ್ಪೇರು. ಮನುಷ್ಯರು ಅವು ಮಸ್ತ್ ಆಕರ್ಷಣೆ ಮಲ್ಪುಂಡು. ಮಸ್ತ್ ಜನ ಬರ್ಪೇರು. ಬತ್ತದು ಎಂಕುಲು ಶ್ರೀಮತದ ಈ ರೀತಿ ಆವೊಂದುಲ್ಲ ಪಂದು ಪನ್ಪೇರು. ಬಾಬಾ ತೆರಿಪೇರು ಎನ ನೊರಿಯನ ನೆನಪು ಮಲ್ಪುಲೆ. ಅಂಚನೆ ದೈವಿ ಗುಣಕ್ಲೆನ್ ಧಾರಣೆ ಮಲ್ತದು ಬ್ಯಾರ್ಜಿ ಅವಶ್ಯವಾದ ಜೊತೆಟುಪ್ಪುಡು. ಎಂಕುಲು ಇತ್ತೆ beggar to prince ಆವೊಂದುಲ್ಲ ಪಂದು ನಿಕುಲು ತೆರಿದರು. ಸುರುಕು ಕೃಷ್ಣ ಆಪೆ. ಓಡೆ ಮುಟ್ಟ ಕೃಷ್ಣ ಆದುಪ್ಪುಜೆರು ಅಡೆ ಮುಟ್ಟ ನಾರಾಯಣ ಆದುಪ್ಪುಜೆರು. ಬಾಲ್ಯೊಡ್ದು ಮಲ್ಲಾಯೆ ಬೊಕ್ಕ ನಾರಾಯಣ ಪನ್ಪುನ ಪುದರು ತಿಕ್ಕುಂಡು. ಆಯ್ನೆರ್ದವರ ಮುಲ್ಪ ರಡ್ಡು ಚಿತ್ರಲುಂಡು. ನಿಕುಲು ಇಂಚಾಪರು. ಇತ್ತೆ ನಿಕುಲು ಮಾತೆರ್ಲ ಬಡವೆ ಆದುಲ್ಲರು. ಈ ಬ್ರಹ್ಮಕುಮಾರ ಕುಮಾರಿಯರು ಮಾತೆರ್ಲ ಬಡವೆರಾದುಲ್ಲರು. ಮೊಕಲ್ನ ಕೈತಲ್ ಎಂಚಿನಲ ಇಜ್ಜಿ. ಬಡವರು ಪಂದ ಅಕಲ್ನ ಕೈತಲ್ ಎಂಚಿನಲ ಒಪ್ಪೆರ ಬಲ್ಲಿ. ಕೆಲವೆರೆಗ್ ಎಂಕುಲು ಬಡವೆರು ಪಂದು ಪಂಡ್ರೆ ಆಪುಜಿ. ಈ ಬಾಬಾ ಮಾತೆರ್ದಲ ಮಸ್ತ್ ಬಡವೆ ಆದುಲ್ಲೆರು. ಮುಲ್ಪ ಪೂರ್ಣ ಬಡವಾವೊಡು. ಗೃಹಸ್ಥ ವ್ಯವಹಾರಡಿದ್ದ ಆಸಕ್ತಿನ ದೂರ ಮಲ್ತೊನೊಡು. ನಿಕುಲು ನಾಟಕದ ಅನುಸಾರವಾದ ಆಸಕ್ತಿನ ದೂರ ಮಲ್ತೊಂದುಲ್ಲರು. ನಿಶ್ಚಯ ಬುದ್ಧಿದಕುಲು ಇಂದೆನು ತೆರಿಯೊಂದಿರು. ಎಂಕಲ ಮಾತೆಲ್ಲ ಬಾಬಾಗು ಕೊರ್ತಾ. ಹೇ ಭಗವಂತ ನಿಕುಲು ಈರು ಎಂಚಿನ ಎಂಚಿನ ಕೊರ್ತಾರು ಅವು ಈರ್ನನೆ ನಿಕುಲನೆ ಆದುಂಡು. ಎಂಕಲ ದಾಲ ಇಜ್ಜಿ ಪಂದು ಪನೊಂದಿತ್ತರತ್ತೆ. ಇಂದು ಮಾತಲ ಭಕ್ತಿ ಮಾರ್ಗಡು ನಡಪುಂಡು. ಆ ಸಮಯಡು ಬಾಬಾ ದೂರ ಇತ್ತೆರು. ಇತ್ತೆ ಬಾಬಾ ಮಸ್ತ್ ಕೈತಲುಲ್ಲೆರು. ಆರ್ನ ಎದುರುಡೆ ಅಕ್ಲೆಗ್ ಜೋಕ್ಲಾದುಲ್ಲೆರು. ಓ ಬಾಬಾ ಪಂದು ನಿಕುಲು ಪನ್ಪರು. ಬಾಬನ ಶರೀರನು ತೂಯರ ಬಲ್ಲಿ. ಬ್ರಹ್ಮ ಬಾಬಾ ಪಂಡ ಶರೀರನು ತುಯರ ಬಲ್ಲಿ. ಅಪಗ ಬುದ್ಧಿ ಮಿತ್ತು ಬುದ್ಧಿ ಪೋಪುಂಡು. ಇಂದು ಲೋನ್ ದೆತೊನ್ನಂಚಿನ ಶರೀರವಾದುಂಡು. ಆಂಡ ನಿಕಲ್ನ ಬುದ್ಧಿ ಎಂಕುಲು ಶಿವಬಾಬನೊಟ್ಟಿಗೆ ಪಾತೆರೊಂದುಲ್ಲ ಪಂದುಪ್ಪುಂಡು. ಇಂದು ಅಂತೂ ಬಾಡಿಗೆಯಾದ ದೆತೊನ್ನಂಚಿನ ರಥವಾದುಂಡು. ಇಂದು ಶಿವಬಾಬನ ರಥ ಅತ್ತು ಅಗತ್ಯವಾದ ಏತೇತ್ ಮಲ್ಲ ವ್ಯಕ್ತಿಯಾದುಪ್ಪೆರ್. ಬಾಡಿಗೆಲ ಸಹ ಅವ್ವೇ ರೀತಿ ತಿಕ್ಕುಂಡು. ಇಲ್ಲಲ್ದ ಮಾಲೀಕೆಲ ಸಹ ತೂಪೆ ರಾಜೆ ಇಲ್ಲನ್ಲ ದೆತೊನುನಾಂಡ ಸಾವಿರ ಬಾಡಿಗೆದ ಬದಲಾದ್ 4000 ಬಾಡಿಗೆ ಪಂದ್ ಪಂಡ್ದ್ ಬುಡ್ಪೆರ್. ದಾಯೆ ಪಂಡ ಮೊಕುಲು ಶ್ರೀಮಂತೆ ಪಂದ್ ತೆರಿಯೊನುವೆರ್. ರಾಜೆರ್ಲ ಸಹ ಏಪೊಗುಲ ಹೆಚ್ಚಿಗೆ ಬಾಡಿಗೆ ದೆತೊನೊಂದಿತ್ತೆರ್ ಪಂದ್ ಪನ್ಪುಜೆರ್. ದಾಯೆ ಪಂಡ ಅಕ್ಲೆಗ್ ಕಾಸ್ದ ಕೊರತೆ ಇಪ್ಪುಜಿ. ಅಕ್ಲೆಗಾದ್ ಏರ್ನೊಟ್ಟಿಗೆಂಡಲ ಪಾತೆರುಜೆರ್. ಅಕಲ್ನ ಪ್ರತಿಯಾದ್ ಅಕಲ್ನ ಪ್ರೈವೇಟ್ ಸೆಕ್ರೆಟರಿಯೇ ಪಾತೆರುವೆರ್. ಇನಿ ಲಂಚ ಪಡೆವಂದೆ ಒವ್ವೆ ಕೆಲಸ ನಡಪುಜಿ. ಇಂದೆಟ್ ಬ್ರಹ್ಮ ಬಾಬಾ ಅನುಭವಿಯಾದುಲ್ಲೆರ್. ರಾಜೆರ್ ಮಸ್ತ್ ರಾಯಲ್ ಆದುಪ್ಪೆರ್. ಒವ್ವೆ ವಸ್ತುನ್ ಇಷ್ಟ ಮಲ್ತಿಬೊಕ್ಕ ಸೆಕ್ರೆಟರಿಗೆ ಪನ್ಪೆರ್ ಫೈನಲ್ ಮಲ್ತ್ ದೆತೊಂದು ಬಲೆ ಪಂದ್ ಪನ್ಪೆರ್. ಮಾರಾಟ ಮಲ್ಪುನಕುಲ್ಲ ಸಹ ಇಂದೆನ್ ತೂದು ರಾಜ ರಾಣಿ ಬತ್ತುದು ಈ ವಸ್ತುನ್ ಇಷ್ಟ ಮಲ್ಪುವೆರ್ ಪಂದ್ ದೆತ್ತ್ ದೀಪೆರ್. ರಾಜೆ ಕೇವಲ ಕಣ್ಣುರ್ದ್ ಸನ್ನೆ ಮಲ್ಪುವೆ. ಅಪಗ ಸೆಕ್ರೆಟರಿಯೇ ಪಾತೆರುವೆ. ಮಧ್ಯಡ್ ತನ್ನ ಪಾಲ್ನ್ ದೆತೊನುವೆ. ಕೆಲವು ರಾಜೆರ್ ತಮ್ಮ ಜೊತೆಟ್ ಕಾಸುನ್ ಕಂತುದು ಐನ್ ಸೆಕ್ರೆಟರಿಗ್ ಕೊರ್ರೆ ಒತ್ತೊನುವೆರ್. ಬ್ರಹ್ಮ ಬಾಬಾ ಇಂಚಿನ ವ್ಯಕ್ತಿದ ಸಂಬಂಧಡ್ ಬೈದೆರ್. ಎಂಚ ಆರ್ ನಡತೊನುವೆರ್ ಪಂದ್ ಮೊಕ್ಲೆಗ್ ತೆರಿದುಂಡು. ಎಂಚ ರಾಜೆರ್ನ ಕೈತಲ್ ಖಜಾಂಚಿಲ ಇತ್ತುಂಡು ಅಂಚನೆ ಬ್ರಹ್ಮ ಬಾಬಾ ಶಿವಬಾಬನ ಖಜಾಂಚಿ ಆದುಲ್ಲೆರ್. ಇಂಬೆರ್ ಅಂತೂ ಟ್ರಸ್ಟಿಯಾದುಲ್ಲೆರ್. ಬ್ರಹ್ಮ ಬಾಬಾಗ್ ಈ ಶರೀರದ ಮಿತ್ತ್ ಮೋಹ ಇಜ್ಜಿ. ಇಂಬೆರ್ ತಮ್ಮ ಕಾಸ್ದ ಮಿತ್ತ್ಲ ಮೋಹನ್ ದೀತುಜೆರ್. ಮಾತೆನ್ಲ ಶಿವಬಾಬಾಗ್ ಕೊರ್ದು ಬುಡ್ತೆರ್. ಅಪಗ ಶಿವಬಾಬನ ಕಾಸ್ದ ಮಿತ್ತ್ ಎಂಚ ಮೋಹನ್ ದೀಪೆರ್ ಪಂದ್ ಟ್ರಸ್ಟಿಯಾದುಲ್ಲೆರ್. ಇನಿ ಏರ್ನ ಕೈತಲ್ ಕಾಸ್ ಉಪ್ಪುಂಡು ಅಕ್ಲೆನ್ ಸರ್ಕಾರ ಗಮನ ದೀಪುಂಡು. ವಿದೇಶೊರ್ದು ಬರ್ಪುನಕ್ಲೆನ್ ಎಡ್ಡೆ ಪರಿಶೀಲನೆ ಮಲ್ಪುವೆರ್. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರ್. ಎಂಕುಲು ಎಂಚ ಬಡವ ಆವೊಡು. ಒವ್ವೇ ನೆನಪು ಬರ್ರೆ ಬಲ್ಲಿ. ಆತ್ಮ ಅಶರೀರಿಯಾದ್ ಬುಡೊಡು. ಎನ್ನ ಪಂದ್ ತೆರಿಯೊನ್ರೆ ಬಲ್ಲಿ. ಎನ್ನ ದಾಲ ಉಪ್ಪೆರೆ ಬಲ್ಲಿ. ಬಾಬಾ ಸಹ ತೆರಿಪಾವೆರ್ ನಿಕ್ಲೆನ್ ಆತ್ಮ ಪಂದ್ ತೆರಿಲೆ. ಇತ್ತೆ ನಿಕುಲು ಇಲ್ಲಗ್ ಪಿರ ತಿರುಗೊಡಾಪುಂಡು. ಎಂಕುಲು ಎಂಚ ಬಡವ ಆವೊಡು ಪಂದ್ ನಿಕುಲು ಜೋಕುಲೆಗ್ ಗೊತ್ತುಂಡು. ಶರೀರದೊಟ್ಟಿಗೆಲ ಮಮತೆ ಉಪ್ಪೆರೆ ಬಲ್ಲಿ. ಎಂಕುಲು ಸೈತುಂಡ ಎಂಕಲ್ನ ಪಾಲಿಗ್ ಪ್ರಪಂಚನೇ ಸೈತಿಲೆಕ್ಕ. ಇಂದುವೇ ಗುರಿಯಾದುಂಡು. ಬಾಬಾ ಯಥಾರ್ಥವಾದ್ ಪನೊಂದಿತ್ತೆರ್ ಪಂದ್ ತೆರಿಯೊಂದೆರ್. ಇತ್ತೆ ಎಂಕುಲು ಇಲ್ಲಗ್ ಪಿರ ತಿರುಗೊಡಾಪುಂಡು. ನಿಕುಲು ಶಿವಬಾಬಾಗ್ ಕೊರ್ಪುನವು ದುಂಬುದ ಜನ್ಮೊಡು. ಅವು ರಿಟರ್ನ್ ತಿಕ್ಕುಂಡು. ಐನೆರ್ದಾವರ ಮೊಕುಲು ಮಾತೆನ್ಲ ಈಶ್ವರಗ್ ಕೊರ್ದು ಬುಡ್ತೆರ್. ಅಕಲ್ನ ಪಿರವುದ ಜನ್ಮೊಡ್ಲ ಅಂಚಿನ ಕರ್ಮ ಮಲ್ತಿನ ಕಾರಣ ಅಕ್ಲೆಗ್ ಇಂಚಿನ ಫಲ ತಿಕ್ಕುದುಂಡು. ಶಿವಬಾಬಾ ಏರೆನ್ಲ ದೀವೊನುಜೆರ್. ಮಲ್ಲ ಮಲ್ಲ ರಾಜೆರ್ ಜಮೀನ್ದಾರೆರ್ ಇಂಚಿನಕ್ಲೆಗ್ ಕಾಣಿಕೆನ್ ಕೊರ್ಪೆರ್. ಕೆಲವೆರ್ ಕಾಣಿಕೆನ್ ದೆತೊನುವೆರ್ ಕೆಲವೆರ್ ದೆತೊನುಜೆರ್. ಅಲ್ಪ ನಿಕುಲು ದಾನ ಪುಣ್ಯ ಒಂತೆಲ ಮಲ್ಪುಜೆರ್. ದಾಯೆ ಪಂಡ ಅಲ್ಪ ನಿಕಲ್ನ ಕೈತಲ್ ಮಸ್ತ್ ಕಾಸ್ ಉಪ್ಪುಂಡು. ಐನೆರ್ದಾವರ ಏರೆಗ್ ದಾನ ಮಲ್ಪರು. ಅಲ್ಪ ಬಡವೆರ್ ಉಪ್ಪುಜೆರ್. ನಿಕುಲೇ ಬಡವೆರೆರ್ದ್ ಶ್ರೀಮಂತೆರ್ ಅಂಚನೆ ಶ್ರೀಮಂತೆರೆರ್ದ್ ಬಡವೆರಾಪೆರ್. ಮೊಕ್ಲೆಗ್ ಆರೋಗ್ಯ ಭಾಗ್ಯ ತಿಕ್ಕಡ್ ಕೃಪೆ ತೋಜಿಪಾಲೆ ಪಂದ್ ಪನ್ಪೆರತ್ತೆ. ಸುರುಕು ಮಾತ ಶಿವಬಾಬಾರ್ದೆ ನಟ್ಟೊಂದಿತ್ತೆರ್. ಐರ್ದ್ ಬೊಕ್ಕ ಭಕ್ತಿ ವ್ಯಭಿಚಾರಿ ಆಯಿನ ಕಾರಣ ಮಾತೆರ್ನ ಎದುರುಡು ಪೋದು ಎನ್ನ ಜೋಳಿಗೆನ್ ಜಿಂಜಾಲೆ ಪಂದ್ ನಟೊನುವೆರ್. ಏತೊಂಜಿ ಕಲ್ಲು ಬುದ್ಧಿದಕುಲಾದುಲ್ಲೆರ್. ಕಲ್ಲು ಬುದ್ಧಿರ್ದ್ ಪಾರಸ ಬುದ್ಧಿದಕುಲಾದ್ ಮಲ್ತೊನುವೆರ್ ಪಂದ್ ತೆರಿಯುವೆರ್. ನಿಕುಲು ಜೋಕುಲೆಗ್ ಮಸ್ತ್ ಖುಷಿ ಇಪ್ಪೊಡು. ದಾಯೆ ಪಂಡ ಅತೀಂದ್ರಿಯ ಸುಖೊನು ಕೇನೊಡು ಪಂದಿತ್ತುಂಡ ಗೋಪಿ ವಲ್ಲಭನ ಗೋಪ ಗೋಪಿಯೆರೆನ್ ಕೇನ್ಲೆ ಪನ್ಪುನ ಗಾಯನ ಉಂಡು. ಏರೆಗಾಂಡಲ ಮಸ್ತ್ ಲಾಭ ಆಂಡ ಖುಷಿ ಆಪುಂಡು. ಆಯಿನೆಡ್ದಾವರ ಜೋಕುಲ್ಲ ಸಹ ಮಸ್ತ್ ಖುಷಿಟ್ ಇಪ್ಪೊಡು. ನಿಕ್ಲೆಗ್ 100% ಖುಷಿ ಇತ್ತ್ಂಡ ಐರ್ದ್ ಬೊಕ್ಕ ಕಡಿಮೆ ಆವೊಂದು ಪೋಂಡು. ಇತ್ತೆ ಅಂತೂ ಒಂತೆಲ ಇಜ್ಜಿ. ಸುರುಕು ಬೇಹದ್ದುದ ರಾಜ್ಯ ಇತ್ತ್ಂಡ್. ಐರ್ದ್ ಬೊಕ್ಕ ಹದ್ದುದ ರಾಜ್ಯ ಭಾಗ್ಯ ಅಲ್ಪ ಕಾಲೊಗಾದ್ ಉಪ್ಪುಂಡು. ಇತ್ತೆ ಬಿರ್ಲಾದ ಕೈತಲ್ ಏತೊಂಜಿ ಸಂಪತ್ತು ಉಂಡು. ಮಂದಿರನ್ ಕಟ್ಟುವೆರ್. ಆಯಿನೆಡ್ದಾವರ ಲಾಭ ದಾಲ ಇಜ್ಜಿ. ಬಡವರೆಗ್ ದಾದಾಂಡಲ ಕೊರ್ಪೆರ್ ದಾನೆ. ಮಂದಿರ ಮಲ್ತೆರ್ಡ ಅಡೆಗ್ ಮನುಷ್ಯರು ಪೋದು ತರೆ ಬಗ್ಗುವೆರ್. ಬಡವರೆಗ್ ಕೊರಿಯೆರ್ಡ ಐಕ್ ರಿಟರ್ನ್ ತಿಕ್ಕುಂಡು. ಧರ್ಮಶಾಲೆನ್ಲ ಕಟ್ಟವೆರ್. ಅಡೆಗ್ ಮಸ್ತ್ ಮನುಷ್ಯರು ಪೋದು ವಿಶ್ರಾಂತಿನ್ ದೆತೊನುವೆರ್. ಐಕ್ ರಿಟರ್ನ್ ದುಂಬುದ ಜನ್ಮಡ್ ಅಲ್ಪ ಕಾಲದ ಸುಖ ತಿಕ್ಕುಂಡು. ಏರಾಂಡಲ ಆಸ್ಪತ್ರೆನ್ ಕಟ್ಟಯೆರ್ಡ ಒಂಜಿ ಜನ್ಮಗ್ ಅಲ್ಪ ಕಾಲದ ಸುಖ ತಿಕ್ಕುಂಡು. ಬೇಹದ್ದುದ ಬಾಬಾ ಜೋಕ್ಲೆಗ್ ತೆರಿಪಾವೆರ್ ಈ ಪುರುಷೋತ್ತಮ ಸಂಗಮಯುಗಕ್ ಮಸ್ತ್ ಮಹಿಮೆ ಉಂಡು. ನಿಕ್ಲೆಗ್ಲ ಸಹ ಮಸ್ತ್ ಮಹಿಮೆ ಉಪ್ಪುನೆರ್ದಾವರ ಪುರುಷೋತ್ತಮ ಆಪರ್. ನಿಕುಲು ಬ್ರಾಹ್ಮಣೆರೆಗ್ ಮಾತ್ರ ಭಗವಂತೆ ಬತ್ತುದು ಓದವೆರ್. ಆರೇ ಜ್ಞಾನ ಸಾಗರ ಆದುಲ್ಲೆರ್. ಆರ್ ಮನುಷ್ಯ ಸೃಷ್ಟಿ ರೂಪಿ ವೃಕ್ಷಗ್ ಬೀಜ ರೂಪ ಆದುಲ್ಲೆರ್. ನಾಟಕದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನ್ ತೆರಿಪಾವೆರ್. ನಿಕ್ಲೆಗ್ ಏರ್ ಓದಾವೊಂದುಲ್ಲೆರ್. ಏರಾಂಡಲ ಕೇಂಡೆರ್ಡ ನಿಕುಲು ಇಂದೆನ್ ಮರತ್ ಬುಡ್ತರ್. ಗೀತೆಡ್ ಭಗವಾನುವಾಚ ಉಂಡತ್ತೆ. ಯಾನ್ ರಾಜೆರೆಗ್ಲಾ ರಾಜೆರಾದ್ ಮಲ್ಪೆರೆ ಓದಾವೊಂದುಲ್ಲೆ. ಇಂದೆತ ಅರ್ಥೊನು ನಿಕುಲು ಇತ್ತೆ ತೆರಿಯೊಂದರ್. ಪತಿತ ರಾಜೆರ್ ಪಾವನ ರಾಜೆರೆಗ್ ಪೂಜೆ ಮಲ್ಪುವೆರ್. ಆಯಿನೆಡ್ದಾವರ ಬಾಬಾ ತೆರಿಪಾವೆರ್ ಯಾನ್ ನಿಕ್ಲೆನ್ ರಾಜೆರೆಗ್ಲಾ ರಾಜೆರಾದ್ ಮಲ್ಪುವೆ. ಈ ಲಕ್ಷ್ಮೀ-ನಾರಾಯಣೆರ್ ಸ್ವರ್ಗದ ಮಾಲೀಕ ಆದುಲ್ಲೆರ್. ಸ್ವರ್ಗದ ದೇವತೆನ್ ದ್ವಾಪರ ಕಲಿಯುಗಟ್ಟ್ ಮಾತೆರ್ಲಾ ನಮನ ಅಂಚನೆ ಪೂಜೆ ಮಲ್ಪುವೆರ್. ಈ ಮಾತ ಪಾತೆರೊನು ಇತ್ತೆ ನಿಕುಲು ತೆರಿಯೊಂದರ್. ಭಕ್ತೆರ್ ಎಂಚಿನಾಂಡಲ ತೆರಿಯೊಂದೆರೆ. ಅಕುಲು ಕೇವಲ ಶಾಸ್ತ್ರದ ಕಥೆನ್ ಓದೊಂದು ಕೇನೊಂದುಪ್ಪುವೆರ್. ಬಾಬಾ ತೆರಿಪಾವೆರ್ ನಿಕುಲು ವಾ ಗೀತೆನ್ ಅರ್ಧ ಕಲ್ಪೊರ್ದು ಓದೊಂದು ಕೇನೊಂದು ಬೈದರ್. ಐರ್ದು ನಿಕ್ಲೆಗ್ ಎಂಚಿನಾಂಡಲ ಪ್ರಾಪ್ತಿ ಆದುಂಡೆ? ಒಂತೆಲ ಬಂಜಿ ಜಿಂಜುಜಿ. ಇತ್ತೆ ನಿಕಲ್ನ ಬಂಜಿ ಜಿಂಜೊಂದುಂಡು. ಈ ಪಾತ್ರ ಒರನೆ ನಡತೊಂದುಂಡು ಪಂದ್ ನಿಕುಲು ತೆರಿಯೊಂದರ್. ಯಾನ್ ಮೆರ್ನ ಶರೀರಡ್ ಪ್ರವೇಶ ಮಲ್ಪುವೆ ಪಂದ್ ಬಾಬಾ ತೆರಿಪಾವೆರ್. ಬಾಬಾ ಮೆರ್ನ ಮೂಲಕ ಪನೊಂದುಲ್ಲೆರ್ ಪಂದ್ ಅವಶ್ಯವಾದ್ ಮೆರ್ಡ ಮಲ್ಪಾವೆರ್. ಮಿತ್ತ್ ರ್ದ್ ಆದೇಶ ಕೊರ್ಪೆರ್ ದಾನೆ. ಬಾಬಾ ತೆರಿಪೆರ್ ಯಾನ್ ಎದುರುಡು ಬರ್ಪೆ. ಇತ್ತೆ ನಿಕುಲು ಎದುರುಡು ಕೇನೊಂದುಲ್ಲರ್. ಈ ಬ್ರಹ್ಮಲ ಸಹ ಎಂಚಿನಲ ತೆರಿಯೊಂದಿಜ್ಜಂಡ್. ಇತ್ತೆ ತೆರಿಯೊಂದೆರ್ ಆಂಡ ಗಂಗೆದ ನೀರ್ ಪಾವನ ಮಲ್ಪುಜೆರ್. ಇಂದು ಜ್ಞಾನದ ಪಾತೆರ ಆದುಂಡು. ಬಾಬಾ ಎದುರುಡು ಕುಲ್ದೆರ್ ಪಂದ್ ನಿಕುಲು ತೆರಿಯೊಂದರ್. ನಿಕಲ್ನ ಬುದ್ಧಿ ಇತ್ತೆ ಪರಮಧಾಮಗ್ ಪೋಪುಜಿ. ಇಂದು ಮೆರ್ನ ರಥವಾದುಂಡು. ಬಾಬಾ ಇಂದೆನ್ ಬೂಟು ಪಂದ್ ಪನ್ಪೆರ್. ಡಬ್ಬ ಪಂದ್ ಪನ್ಪೆರ್. ಈ ಡಬ್ಬೊಡು ಈ ವಜ್ರ ಉಂಡು. ಏತೊಂಜಿ ಫಸ್ಟ್ ಕ್ಲಾಸ್ ವಸ್ತು ಉಂಡು. ಇಂದೆನ್ ಬಂಗಾರದ ಡಬ್ಬೊಡು ದೀವೊಡಾಪುಂಡು. ಬಾಬಾ ಸತೋ ಪ್ರಧಾನ ಡಬ್ಬವಾದ್ ಮಲ್ತೊಂದುಲ್ಲೆರ್. ಬಾಬಾ ತೆರಿಪೆರ್ ಚೂ ಪನ್ಲೆ ಪಂದ್ ತಕ್ಷಣ ಡೋಬಿ ಇಲ್ಲುರ್ದು ಪಿದರ್ದ್ ಪೋಂಡು. ಇಂದೆನ್ ಚೂ ಮಂತ್ರ ಪಂದ್ ಲೆಪ್ಪೊಡಾಪುಂಡು. ಒಂಜಿ ಸೆಕೆಂಡ್ ಜೀವನ್ ಮುಕ್ತಿ ಆಯ್ನೆರ್ದವರ ಅಕ್ಲೆನ್ ಜಾದೂಗಾರ್ ಪಂದ್ ಪನೊಡಾಪುಂಡು. ಒಂಜಿ ಸೆಕೆಂಡ್ ಎಂಕುಲು ಇಂಚಾತ ಪಂದ್ ನಿಶ್ಚಯ ಆದ್ ಬುಡ್ಪುಂಡು. ಈ ಪಾತೆರೊನು ನಿಕುಲು ಇತ್ತೆ ಪ್ರತ್ಯಕ್ಷಡ್ ಕೇನೊಂದುಲ್ಲರ್. ಸುರುಕು ಸತ್ಯನಾರಾಯಣ ಕಥೆನ್ ಕೇನ್ನಗ ಇಂದು ಮಾತಲ ತೆರಿದಿತ್ತುಂಡೆ. ಆ ಸಮಯಡ್ ಕಥೆ ಕೇನ್ನಗ ವಿದೇಶ, ಹಡಗು ಇಂಚಿನವು ನೆನಪು ಇತ್ತುಂಡು. ಸತ್ಯನಾರಾಯಣ ಕಥೆನ್ ಕೇಂದ್ ಐರ್ದ್ ಬೊಕ್ಕ ಯಾತ್ರೆಡ್ ಪೋವೊಂದಿತ್ತೆರ್. ಆರ್ ಕುಡ ಪಿರ ತಿರ್ಗುದು ಬರೊಂದಿತ್ತೆರ್. ಬಾಬಾ ತೆರಿಪಾಯೆರ್ ನಿಕುಲು ಈ ಛೀ ಛೀ ಪ್ರಪಂಚಗ್ ಪಿರ ತಿರ್ಗರೆ ಬಲ್ಲಿ. ಭಾರತಡ್ ಅಮರಲೋಕ ಸ್ವರ್ಗ ದೇವಿ ದೇವತೆಲ್ನ ರಾಜ್ಯ ಇತ್ತುಂಡು. ಈ ಲಕ್ಷ್ಮೀನಾರಾಯಣರು ವಿಶ್ವ ಅಕಲ್ನ ರಾಜ್ಯಡ್ ಸುಖ ಶಾಂತಿ ಪವಿತ್ರತೆ ಇತ್ತುಂಡು. ಪ್ರಪಂಚಲ ಸಹ ವಿಶ್ವಡ್ ಶಾಂತಿ ಇಪ್ಪುಂಡು ಶಾಂತಿ ಬೋಡು. ಮಾತೆರ್ಲ ಒಂಜಾವೊಡು ಪಂದ್ ನಟೊಂದುಂಡು. ಮಾತೆರ್ಲ ಸೇರ್ದ್ ಒಂಜಾವೊಡು ಪಂದ್ ಇಷ್ಟ ಮಲ್ಪುವೆರ್. ಇತ್ತೆ ಈ ಮಾತ ಧರ್ಮಲು ಸೇರ್ದ್ ಒಂಜಾವೊಂದುಂಡೆ. ಪ್ರತಿಯೊರಿಯನ ಧರ್ಮ ಬೇತೆ ಬೇತೆ ಆದುಂಡು. ಲಕ್ಷಣಲು ಬೇತೆ ಬೇತೆ ಆದಿತ್ತುದ್ ಒಂಜಾಯೆರೆ ಎಂಚ ಸಾಧ್ಯ. ಅವು ಶಾಂತಿಧಾಮ ಸುಖಧಾಮವಾದುಂಡು. ಅಲ್ಪ ಒಂಜೇ ಧರ್ಮ ಒಂಜೇ ರಾಜ್ಯ ಉಪ್ಪುಂಡು. ಅಲ್ಪ ಪರಸ್ಪರ ಲಡಾಯಿ ಮಲ್ಪುನ ಬೇತೆ ಒವ್ವೆ ಧರ್ಮ ಉಪ್ಪುಜಿ. ಐನೇ ವಿಶ್ವಡ್ ಶಾಂತಿ ಪಂದ್ ಲೆಪ್ಪೊಡಾಪುಂಡು. ಇತ್ತೆ ಜೋಕ್ಲೆಗ್ ಬಾಬಾ ಓದಾವೊಂದುಲ್ಲೆರ್. ಇತ್ತೆ ಜೋಕುಲು ತೆರಿಯೊಂದೆರ್ ಮಾತ ಜೋಕುಲ್ನ ಏಕರಸವಾದ್ ಓದುಜೆರ್. ನಂಬರ್ ವಾರ್ ಆದುಪ್ಪುವೆರ್. ಈ ರಾಜಧಾನಿ ಸಹ ಸ್ಥಾಪನೆ ಆವೊಂದುಂಡು. ಜೋಕ್ಲೆನ್ ಏತೊಂಜಿ ಬುದ್ಧಿವಂತ ಆದ್ ಮಲ್ಪೊಡಾಂಡ್. ಇಂದು ಈಶ್ವರ್ಯ ವಿಶ್ವವಿದ್ಯಾಲಯ ಆದುಂಡು. ಆಂಡ ಇಂದೆನ್ ಭಕ್ತೆರ್ ತೆರಿಯೊಂದಿಜೆರ್. ಮಸ್ತ್ ಸರಿ ಭಗವಾನ್ ವಾಚ ಪಂದ್ ಕೇಂದೆರ್. ಗೀತೆಗ್ ಅಪರಮ ಅಪಾರವಾಯಿನ ಮಹಿಮೆ ಉಂಡು. ಸರ್ವಶಾಸ್ತ್ರಮಯ ಶಿರೋಮಣಿ ಗೀತೆಯಾದುಂಡು. ಶಿರೋಮಣಿ ಪಂಡ ಸರ್ವಶ್ರೇಷ್ಠವಾದುಂಡು. ಪತಿತ ಪಾವನ ಸದ್ಗತಿದಾತ ಒರಿ ಭಗವಂತೆ ಆದುಲ್ಲೆರ್. ಆರೇ ಮಾತೆರೆಗ್ಲ ಸದ್ಗತಿದಾತ ಆದುಲ್ಲೆರ್. ಭಾರತವಾಸಿ ಪನ್ಪಿನತ ಅರ್ಥನ್ ತೆರಿಯೊಂದಿಜೆರ್. ಗೊತ್ತಿಜ್ಜಂದೆ ಎಂಕುಲು ಸಹೋದರ ಸಹೋದರ ಪಂದ್ ಪಂಡ್ದ್ ಬುಡ್ಪೆರ್. ಇತ್ತೆ ಬಾಬಾ ತೆರಿಪದೆರ್ ಎಂಕುಲು ಸಹೋದರ ಸಹೋದರ ಆದುಲ್ಲ. ಶಾಂತಿಧಾಮಡ್ ಉಪ್ಪುನಕುಲು ಆದುಲ್ಲ. ಮುಲ್ಪ ಪಾತ್ರನ್ ಅಭಿನಯ ಮಲ್ತೊಂದು ಬಾಬಾನ ಮರೆತು ಪೋತ. ಇಲ್ಲಲ್ಲ ಮರೆತು ಪೋತ. ಬಾಬಾ ಭಾರತಗ್ ವಾ ವಿಶ್ವ ರಾಜ್ಯ ಭಾಗ್ಯನ್ ಕೊರ್ತೆರ್. ಐನ್ ಮಾತೆರ್ಲ ಮರೆತು ಪೋತೆರ್. ಈ ಮಾತ ರಹಸ್ಯನು ಬಾಬಾ ತೆರಿಪವೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿ ತಿಕ್ಕಿನ ಜೋಕ್ಲೆನ ಪ್ರತಿ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ್ ಆತ್ಮಿಕ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಅತೀಂದ್ರಿಯ ಸುಖದ ಅನುಭವ ಮಲ್ಪೆರೆ ಇಂದುವೆ ಪುರುಷೋತ್ತಮ ಸಂಗಮೇಗವಾದುಂಡು. ಇತ್ತೆ ಬಾಬನೆ ಓದಾವೊಂದುಲ್ಲೆರ್. ಎಂಕುಲು ರಾಜರಿಗೆಲ ರಾಜರಾವೊಂದುಲ್ಲ ಪಂದ್ ಸದಾ ಸ್ಮೃತಿ ಉಪ್ಪೊಡು. ಇತ್ತೆ ಮಾತ್ರ ಎಂಕ್ಲೆಗ್ ನಾಟಕದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು. ರಡ್ಡ್ ಇತ್ತೆ ಇಲ್ಲಗ್ ಪಿರ ತಿರುಗದಾಪುಂಡು. ಆಯ್ನೆರ್ದಾವರ ಈ ಶರೀರೊರ್ದುಲ ಬಡವಾದುಪ್ಪೊಡು. ಇಂದೆನ್ ಮರೆತುದು ನಿಕ್ಲೆನ ಅಶರೀರಿ ಆತ್ಮ ಪಂದ್ ತೆರಿಯೊಡು. ವರದಾನ, ಸದಾ ಸಂತುಷ್ಟ ಆದಿತ್ತುದ್ ಎಂಕಲ್ನ ದೃಷ್ಟಿ ವೃತ್ತಿ ಕೃತಿತ ಮೂಲಕ ಸಂತುಷ್ಟತೆದ ಅನುಭೂತಿ ಮಲ್ಪುನಂಚಿನ ಸಂತುಷ್ಟ ಮನಿ ಭವ. ಬ್ರಾಹ್ಮಣ ಕುಲೊಟು ವಿಶೇಷ ಆತ್ಮಲು ಅಕುಲೇ ಆದುಲ್ಲೆರ್ ಏರ್ ಸದಾ ಸಂತುಷ್ಟತೆದ ವಿಶೇಷತೆದ ಮೂಲಕ ಸ್ವಯಂ ಸಹ ಸಂತುಷ್ಟ ಆದುಪ್ಪುವೆರ್ ಬೊಕ್ಕ ತಮ್ಮ ದೃಷ್ಟಿ ವೃತ್ತಿ ಬೊಕ್ಕ ಕೃತಿತ ಮೂಲಕ ಬೇತೆಕಲೆಗ್ಲ ಸಹ ಸಂತುಷ್ಟತೆದ ಅನುಭೂತಿ ಮಲ್ಪವುನವು ಅಕುಲೇ ಸಂತುಷ್ಟ ಮನಿಗಳು. ಏರ್ ಸದಾ ಸಂಕಲ್ಪ ಪಾತೆರ ಸಂಘಟನೆ ಸಂಬಂಧ ಸಂಪರ್ಕ ಅಂಚನೆ ಕರ್ಮಡು ಬಾಪ್ದಾದನ ಮೂಲಕ ತಮ್ಮ ಮಿತ್ತ್ ಸಂತುಷ್ಟತೆದ ಬಂಗಾರದ ಪುಷ್ಪದ ಬರ್ಸನು ಅನುಭವ ಮಲ್ಪವೆರ್. ಈ ರೀತಿದ ಸಂತುಷ್ಟ ಮಣಿಕುಲೆ ಬಾಪ್ದಾದನ ಕೆಕ್ಕಿಲ್ದ ಮಾಲೆಯಾದುಪ್ಪೆರ್. ರಾಜ್ಯ ಅಧಿಕಾರಿಯಾದುಪ್ಪೆರ್ ಬೊಕ್ಕ ಭಕ್ತೆರ್ನ ಸ್ಮರಣೆದ ಮಾಲೆಯಾದುಪ್ಪೆರ್. ಸ್ಲೋಗನ್, ನಕಾರಾತ್ಮಕ ಬೊಕ್ಕ ವ್ಯರ್ಥನು ಸಮಾಪ್ತಿ ಮಲ್ತುದು ಪರಿಶ್ರಮ ಮುಕ್ತ ಆದುಪ್ಪುಲೆ. ಅಚ್ಚ ಓಂ ಶಾಂತಿ.